ಎಂಕಲ್ ಕುಡ್ಲಾರ್ದು ಇಡೆ ಬರ್ತದ ಪೊಪ್ಪಗೆ ಎಂಚ ಆಂಡು ಪಂದ್ ಎಂಚ ಆಂಡಿರಿ ಖುಷಿ ಅಂಡ್ ಕಾಸು ಪೂರ ಖಾಲಿ ಅಂಡ್ ಸೊ ಪೊಪ್ಪ ಎಂಕಲ್ ಇನಿತ್ತ ದುಬೈ ಡೊಪ್ಪು ನಂಚಿನ ಒಡೆ ತೂಯರೆ ವೈದ ಒಡೆ ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ರಿಚು ತುಳು ಟಾಕ್ಸ್. ಏರ್ ಮಾತೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಜರ್ ಬೇಗನೆ ಪೋದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಸೊ ಇನಿ ಸಂಡೇ, ಸೊ ಜಸ್ಟ್ ಇಂಚನೆ ದುಬೈ ಪೋದು ಬರ್ಕ ಪಂದು ಪಿದಾಡ್ದ. ಸೊ ಓಡೆ ಪ್ಲ್ಯಾನ್ ಪಂದು ಮಾತ ಏನ ವ್ಲಾಗ್ ಫುಲ್ ಅದು ತೂಲೆ ನಿಕ್ಲೆಗೆ ಗೊತ್ತಾಪುಂಡು. ಸೊ ಪೊಪ್ಪಲ ಅಮ್ಮಲ ಉಲ್ಲೇರು ಹಾಯ್ ಬಂದು ಹಾಯ್. ಸೊ ಓಕೆ ಅಪ್ಪಣ್ಣ ಎನ್ನ ವ್ಲಾಗ್ ಕಂಟಿನ್ಯೂ ಆದ ತೂಲೆ. ಸೊ ಸಬ್ಸ್ಕ್ರೈಬ್ ಮನ್ಪಂದಿನಕಲು ಬೇಗನೆ ಪೋದು ಸಬ್ಸ್ಕ್ರೈಬ್ ಮನ್ಪಲೆ ಫುಲ್ ಆತೂಲೆ. ಸೊ ಪಪ್ಪ ಫುಲ್ ಬ್ಯುಸಿ ಆದುಲ್ಲೇರು. ಪಪ್ಪಡಕ್ಕೇನೊಂದು ಬರ್ಕ ಎಂಕಲ್ ಕುಡ್ಲಾರ್ದು ಇಡೆ ಬರ್ತದ ಪಪ್ಪಗೆ ಎಂಚ ಆಂಡು ಪಂದ್ ಎಂಚ ಆಂಡಿರಿ ಖುಷಿ ಅಂಡ್ ಕಾಸು ಪೂರ ಖಾಲಿ ಅಂಡ್ ಅಯ್ಯೋ ದೇವಾ ಅಮ್ಮ ಇರೆಗೆ ಇಂಚಾಣೆ ಎಂಕಲ್ ಇಡೆ ಬರ್ತದೆ ಇರೆಗೆ ಒಂಜಿ ಮಸ್ತ್ ವರ್ಷದ ಆಸೆ ಅತೆ ಮಸ್ತ್ ಖುಷಿ ಅಂಡು ಇಂಚಾಣೆ ಮೂಲೆ ಉಂತುವರ ಒಂಥರ ಕಾಸಿತ್ತಂತು. ಸೊ ಕುಡೋರ ಬರೋಡು ದುಬೈಗೆ ಆಯ್ನಾತ ಬೇಗಡ್ ಬರೋಡು. ಸೊ ಅಂಚದಿತ್ತೆ ದುಬೈ ಪೋರೆ ರೆಡಿ ಆತ ಎಲ್ಲಂಜಿ ರಿಟರ್ನ್ ಕುಡ್ಲಾಗ ಪೋಂದುಲ್ಲ ಎಂಕಲ್. ಸೊ ಎಲ್ಲಂಜಿ ಕುಡ್ಲ ಪೋಂದುಲ್ಲ ದಾದ ಪನ್ಪರ್ ಬೇಜಾರಾಪುಂಡು ಪೋಡತ್ತ ಕಂಡ ನೀನು ಬುಡ್ದು ಪೋಡು ಬಂದು ಬೇಜಾರಾಪುಂಡಿಗೆ. ಸೊ ಮೆಟ್ರೋ ಬತ್ತುಂಡ ಅದುಪ್ಪು. ಸೊ ಬೊಕ್ಕ ಮನ್ಪುವ ವ್ಲಾಗ್. Center point. The next station is TMCC. This is interchange station to Dubai. ಸೊ ಇತ್ತೆ ಎಂಕಲ್ ಮೆಟ್ರೋ ಜತ್ತದು ಮೂಲು ಎಮಿರೇಟ್ಸ್ ಆಫ್ ಟವರ್ಡ್ ಅಲ್ಪ ಮೆಟ್ರೋ ಜತ್ತದು ನಡತೊಂದು ಪೋಂದುಲ್ಲ ಓಡೆ ಪಂದು ನಿಕ್ಕಲ್ಲ ತೂಲಿ ಇಂಕಲ್ ಅಡೆ ಪೋದೆ ನಿಕ್ಲಿಗೆ ತೋಜಾವೆ ಓಡೆ ಪಂದು. ಸೊ ದುಂಬು ಮಾತ ಎಂಕಲ್ ಫೋಟೋಟು ಮಾತ ತೂ ಹೊಂದಿತ್ತ ಇನ್ಸ್ಟಾ ರೀಲ್ಸ್ ತೂ ಹೊಂದಿತ್ತ. ಸೊ ಇನಿ ಡೈರೆಕ್ಟ್ ಅದು ತೂಕ ಪಂದು ಅಡೆಗೆ ಬೈದ. ಸೊ ಅಂಚಾದಿತ್ತ ಎಂಕಲ್ ಪೋಂದುಲ್ಲ ನಡತೊಂದು ಪೋಂದುಲ್ಲ ಮೆಟ್ರೋ ಜತ್ತು. ಸೊ ತೂಲಿ ಆ ಸೈಡ್ ಮೆಟ್ರೋ, ಈ ಸೈಡ್ ಇತ್ತೆ ನಡತೊಂದು ಪೋಂದುಲ್ಲ. ಅಮ್ಮಲ್ಲ ಪಪ್ಪಲ್ಲ ನಡತೊಂದು ಪೋಂದುಲ್ಲೇರು. ಸೊ ಅಡೆ ತೊಂದು ಬತ್ತ ನಿಕ್ಲೆಗೆ ಅಡೆ ಎತ್ತನಾಗನೆ ತೋಜಾವೆ. ಸೊ ನಿಕ್ಲ ತೋಲಿ ಬ್ಲಾಗಡ್. ಸೊ ತೂಲಿ ಮಸ್ತ್ ಪಂಡ ಮಸ್ತ್ ಜನ ಉಳ್ಳೇರು. ಇದೊಂಜಿ ಮ್ಯೂಸಿಯಂ ಬಂದು ಪನೊಲಿ. ಸೊ ಮ್ಯೂಸಿಯಂಗೆ ಪೋಯರೆ ಸುಮಾರು ಜನ ಉಳ್ಳೇರು. ಹೋಯ್ ಸೊ ಏರ್ ಮಾತ ರಾಬರ್ಟ್ ತೂತಿಜ್ಜಾರ ಮುಲ್ಪನೆ ತೂವೊಲಿ ಎನ್ನ ವ್ಲಾಗ್ ತೂವೊಲಿ. ಸೊ ಎಂಕ್ಲು ಈ ಪ್ಲೇಸ್ ವಿಸಿಟ್ ಮಲ್ದನಗ ಅವು ಮ್ಯೂಸಿಯಂ ಆದಿತ್ತುಂಡು ಅಂಚಾದ ಎಂಕ್ಲೆಗೆ ರೋಬೋಟ್ ಮಾತ ತೂಯರೆ ತಿಕ್ಕಂಡು. ಸೊ ತೂವೊಲಿ ಎಕ್ಸಸೈಸ್ ಮಾತ ಮಲ್ತೊಂದುಂಡು, ಇದು ಸ್ಟ್ರೋಕ್ ಡೇ ಸ್ಟ್ರೆಚ್ ಮಲ್ತೊಂದುಂಡು. ಸೊ ಮುಲ್ಪ ತೂವೊಲಿ ರೋಬೋಟ್ ಅದೇ ಇಂಡಿ ತೆಂಕಲ್ನ ದುಂಬು ಮತ್ತೆ ಎಂಕಲ್ ಮೂಲು ನಮ್ಮ ಓಲ್ ಅಂಗಡಿ ತಿಕ್ಕೊಂದಿತ್ತುಂಡು ಇಂಚಿನ ಓ
ಹೋಟೆಲ್ ಮತ್ತೆ ತಿಕ್ಕೊಂಡಿತ್ತು ನಿತ್ಯ ಲೈವ್ ಅದು ತೂರ ಒಯ್ದ ಒಡೆನು ತೋಳಿ ಸೊ ತೂತು ಒಡೆ ಚೂರು ಬೆಂಡದು ನಿಂಚ ದಾದ ಪನ್ಪರ್ ಚಿಲ್ಲಿ ದುಬೈ ಐ ಬಿಲ್ಡಿಂಗ್ ಸೊ ದುಬೈ ಐ ಬಿಲ್ಡಿಂಗ್ ಬೈ ದ ಮ್ಯೂಸಿಯಂ ಮಸ್ತ್ ಜನ ಉಳ್ಳೇರವಳು ಉಳೈ ಪೋಯರಪ್ಪ ಜಂಚೆಂಕಲು ಔಟ್ಸೈಡ್ ಬತ್ತ ಸೊ ಸರಿ ಟೈಮ್ಗೆ ಎನ್ನ ಮೈಕಲ್ಲ ಕೈ ಕೊರ್ಂಡು ಸೊ ಚಾರ್ಜ್ ಮಂದು ದೀದ್ ಬತ್ತಿತ್ತೆ ಸೊ ದಾದನ ವರ್ಕ್ ಒಂದಿಚ್ಚಿ ದಾದಂದೆ ಗೊತ್ತಿಚ್ಚಿ ಸೊ ಬರ್ಪುನ ಮುಟ್ಟ ವ್ಲಾಗ್ ಮಂತೆ ಅಪ್ಪನಾಗ ಸರಿ ಇತ್ತುಂಡು ಇತ್ತೆ ತೂಪ ದಾಲ ಆವಂದೇ ಇಚ್ಚಿ ಸೊ ತೂಳಿ ತೂತು ಒಡೆ ಎಂಗಲ್ ದುಬೈಡ್ ಸೊ ಕಾಂಡ್ಯಾನಾಗ ಡಿಸೈಡ್ ಮಾಡ್ತೀನಿ ಪೋದು ಬರ್ಕ ಬಂದು ಸೊ ಇತ್ತೆ ಪಿದಾರ್ದು ಇಡೆ ಬತ್ತೀನಿ ಮೆಟ್ರೋ ಮೂಲೆ ಉಪ್ಪುನು ಮೆಟ್ರೋದ ಸೈಡ್ ಇಡೆ ಬೇಡ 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 ಸರ್ಲ ಇದು ಕಾನು ಕಾನು ಸೊ ಅಲ್ಪರ್ದು ಕೂಡ ಮೆಟ್ರೋ ಪತ್ತದು ಕುಡೊಂಜಿ ನಮ್ಮ ದುಬೈ ಸಿಟಿಗೆ ಪೋಯ ಚೂರು ಶಾಪಿಂಗ್ ಇತ್ತು ನಂಚ ಅದು ದುಬೈ ಪೋದು ಸೊ ಚೂರು ಶಾಪಿಂಗ್ ಮಲ್ತು ಮಾತ ಬತ್ತ ಸೊ ಎನ್ನ ವ್ಲಾಗ್ ನಿಕಲ್ ತೂಯಾರ್ ಬಂದೇನು ತೂದಿತ್ರ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮನ್ಪೆರ ಬರೋಪುರ್ಚಿ ಅಂಚನೆ ಪೊಸತ್ತು ತೂಪುನಕಲಾಂಡ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಹಿಂಗೆ ಸಪೋರ್ಟ್ ಮಲ್ತೊಂದು ಪ್ಲಾನ್ ಥ್ಯಾಂಕ್ ಯು ಬಾಯ್